ಓಂ ಶಾಂತಿ. ಮುರಳಿ ದಿನಾಂಕ 15/1/2026 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಖಿಲ್ನ ಬಾಯದ್ದು ಏಪಲ ಹೇ ಈಶ್ವರ, ಹೇ ಬಾಬಾ ಪನ್ಪುನ ಶಬ್ದ ಬರವಲ್ಲಿ. ಇಂದು ಭಕ್ತಿ ಮಾರ್ಗದ ಅಭ್ಯಾಸ ಆದುಂಟು. ಪ್ರಶ್ನೆ: ನಿಖಲು ಜೋಕುಲು ಶ್ವೇತ ವಸ್ತ್ರನು ದಯಗಿಷ್ಟ ಮಲ್ಪರು ಇಂದು ವಾ ಪಾತೆರದ ಪ್ರತೀಕ ಆದುಂಡು. ಉತ್ತರ: ನಿಖಲಿತ ಈ ಪರತ್ತು ಪ್ರಪಂಚದ್ದು ಜೀವನೊಡತಿ ಲೆಕ್ಕನೆ ಸೈತೊಂದುಲ್ಲಾರು. ಆಯ್ನದವರ ನಿಖಲಿಗೆ ಶ್ವೇತ ವಸ್ತ್ರಗಳು ಇಷ್ಟ ಆಪುಂಡು. ಈ ಶ್ವೇತ ವಸ್ತ್ರ ಸಾವನ್ನು ಸಿದ್ಧ ಮಲ್ಪುಂಡು. ಎರಾಂಡಲ ಸೈತು ಪೋನಗ ಅಕಲ ಮಿತ್ತು ಶ್ವೇತ ವಸ್ತ್ರವನ್ನು ಪಾಡುವೆರು. ನಿಖಲು ಜೋಕುಲ ಸಾಹಿತ್ಯ ಮರುಜೀವಿಯ ಒಂದುಲ್ಲಾರು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲಿಗೆ ತೆರಿಪುವೆರು. ಈ ಆತ್ಮಿಕ ಶಬ್ದನು ಪಣಂದೆ ಕೇವಲ ಬಾಬಾ ಬಂದ ಪಂಡುನಲ್ಲ ಸರಿಯಾದುಂಡು. ಬಾಬಾ ಕುಳಿದು ಜೋಕ್ಲಿಗೆ ತೆರಿಪುವೆರು ಮಾತಿರ್ಲ ಅಕ್ಲೇನು ಸಹೋದರ ಪಂದೆ ಪನ್ನೋರು. ಆಯ್ನದವರ ಬಾಬಾ ಜೋಕ್ಲಿ ತೆರಿಪದು ಕೊರ್ಪೇರು ಮಾತಿರ್ಗಳ ತೆರಿಪೋಚರು. ಮಾತಿರ್ಲ ಅಂದಿಕ್ಲೇನು ಸಹೋದರ ಪಂದೆ ಪನ್ನೋರು. ಗೀತೆಡು ಭಗವಾನ್ ವಾಚ ಪಂದ ಬರೆಯದಾತನು. ಇತ್ತೆ ಭಗವಾನ್ ವಾಚ ಏರ್ನ ಪ್ರತಿ ಭಗವಂತಗ ಮಾತಿರ್ಲ ಜೋಕ್ಲಾದುಲ್ಲೇರು. ಆರು ಅಪ್ಪ ಆದುಲ್ಲೇರು. ಆಯ್ನದವರ ಭಗವಂತನ ಜೋಕ್ಲು ಮಾತಿರ್ಲ ಒರಿ ಸಹೋದರ ಆದುಲ್ಲೇರು. ಭಗವಂತನೇ ತೆರಿಪವಡು ರಾಜಯೋಗವನ್ನು ಕಲ್ಪವದು ಕೊಡತ್ತೆ. ಇತನಿಕಲ ಬುದ್ಧಿ ತವಿಗದೆತ್ತದನು. ಪ್ರಪಂಚಡು ಬೇತೇರೆಗಳ ಇಂಚಿನ ವಿಚಾರಗಳು ನಡಪರೆ ಸಾಧ್ಯ ಇಚ್ಚಿ ಏರೇರೆಗೆ ಸಂದೇಶ ತಿಕ್ಕೊಂದು ಹೋಗ್ಕೊಂಡು ಅಕಲು ಶಾಲೆಗೆ ಬರಸರು ಮಾಡ್ಪೇರು. ಓದೊಂದು ಹೋಗ್ಪೇರು. ಪ್ರದರ್ಶಿನಿ ಅಂತೂ ತೂತರು. ಇತೆ ಪೋದು ನಲ್ಲ ಹೆಚ್ಚಾದು ಕೇನ್ಗ ಪಂದೆ ತಿರುವಿರು. ಸುರುಸುರುತ ಮುಖ್ಯ ಪಾತ್ರರಾದಂಡು. ಜ್ಞಾನಸಾಗರ ಪತಿತ ಪಾವನ ಗೀತಾ ಜ್ಞಾನದಾತ ಶಿವ ಭಗವನ್ ವಾಚ ಸುರುಸುರುಕು ಅಕ್ಲಿಗೆ ಇಂದು ಅರ್ಥ ಆಪುಂಡು. ಬೆರೆಗ್ ತೆರಿಪದು ಕೊರ್ಪುನಾರು ಅತ್ತಂಡ ತೆರಿಪದು ಕೊರ್ಪುನಾರು ಏರು. ಆರು ಪರಮ ಆತ್ಮ ಜ್ಞಾನ ಸಾಗರ ನಿರಾಕಾರಾದುಲ್ಲೇರು. ಆರು ಸತ್ಯವಾದುಲ್ಲೇರು. ಆರು ಸತ್ಯನೇ ತೆರಿಪವರು ಐಟು ಬೊಕ್ಕ ಹೂವೇ ಪ್ರಶ್ನೆ ಲಕ್ಕೆರ ಸಾಧ್ಯ ಇಚ್ಚಿ ಸುರುಸುರುಕಿಂದ ಬಗ್ಗೆ ತೆರಿಪವಡಾಪುಂಡು. ಎಂಗ್ಲಿಗೆ ಪರಂಪಿತ ಪರಮಾತ್ಮೆ ಬ್ರಹ್ಮನ ಮೂಲಕ ರಾಜಯೋಗವನ್ನು ಕಲ್ಪಬೇಕು ಎಂದು ರಾಜ್ಯ ಪದವಿ ಆದುಂಟು. ಏರು ಮಾತಿನಲ್ಲ ಅಪ್ಪ ಅದುಲ್ಲಿರೋ ಆ ಪಾರಲೌಕಿಕ ಬಾಬನೆ ಕುಳಿದು ತೆರಿಪದು ಕೊಡ್ಬೇಕು. ಆರೆ ಮಾತಿರ್ದಲ ಮಲ್ಲ ಅಥಾರಿಟಿ ಆದುಲ್ಲೇರು. ಪನ್ಪನವು ಏರಿಗೆ ನಿಶ್ಚಯವಾದ ಬಿಡ್ಕೊಂಡು ಅಕಲಿಗೆ ಬೊಕ್ಕ ಹೂವೆ ಪ್ರಶ್ನೆ ಉತ್ಪನ್ನ ಇರ ಸಾಧ್ಯ ಇಚ್ಚಿ ಆ ಪತಿತ ಪಾವನ ಮುಲ್ಪ ಬರ್ಪೇರು ಬಂದಿತ್ತನ್ನ ಅವಶ್ಯವತ್ತನ್ನ ಸಮಯಡೆ ಬರ್ಪೇರು. ನಿಖಲು ತೂವೊಂದುಲ್ಲರೆಂದು ಅವ್ವೆ ಮಹಾಭಾರತಲ ಹಳೆಯಾದುಂಡು. ವಿನಾಶರದ ಬೊಕ್ಕ ಕೂಡ ನಿರ್ವಿಕಾರಿ ಪ್ರಪಂಚ ಬರ್ರೆಂಡು ಎಂದು ವಿಕಾರಿ ಪ್ರಪಂಚ ಆದುಂಡು. ಈ ಭಾರತನ್ನೇ ನಿರ್ವಿಕಾರಿಯಾದಿತ್ತನ್ನು ಪನ್ಪನೇನು ಮನುಷ್ಯರು ತೇರಿ ಹೊಂದಿಜೇರು. ಬುದ್ಧಿ ಬಲಿಪುನ ನೆಚ್ಚಿ ಗಾಡ್ರೆಸ್ ಬೀಗ ಪಾಡ್ತಂಡು. ಐತ ಬೀಗೋಗು ಓರಿ ಬಾಬನ ಕೈತಲೆ ಉಂಡು. ಆಯ್ತ ಬೀಗದ ಕೈ ಬಾಬನ ಕೈತಲೆ ಉಂಡು. ಐನದವರ ಆರೆಗೆ ಜ್ಞಾನದಾತ ದಿವ್ಯ ಚಕ್ಷು ವಿದಾತ ಬಂದ ಪನ್ನಡ ಜ್ಞಾನದ ಮೋಜಿನ ಕಣ್ಣನ್ನು ಕೊರಪೇರು. ನಿಖಲೆ ಓದವನಾರು ಏರು ಪನ್ಪು ಆ ಮನುಷ್ಯರುಗಳ ತೆರೆದಿಚ್ಚಿ ಈ ದಾದಲ ಪನ್ಪೇರು ಬಂದು ತೆರಿವಿನ ಕಾರಣ ಟೀಕೆ ಮಲ್ಪೇರು. ಒಂಜತ್ತೊಂಜೆ ಪಾತೆರುವರು ಆಯ್ನದವರ ಸುರುಸುರುತ ಅದು ಇಂದುವೆ ಪಾತೆಯನ್ನು ತೆರಿಪರು. ಇಂದಟ್ಟು ಶಿವ ಭಗವಾನ್ ವಾಚ ಬಂದ ಬರೆತನತ್ತೆ ಭಗವಂತೆ ಸತ್ಯವಾದುಲ್ಲೇರು. ಬಾಬಾ ತೆರಿಯವನವರು ಯಾನ ಪತಿತ ಪಾವನ ಶಿವ ಆದುಲ್ಲ. ಯಾನ ಪರಮಧಾಮೋರ್ದಿ ಸಾಲಿಗ್ರಾಮಗಳಿಗೆ ಓದ ಇರಬೇಕೆ. ಬಾಬಾ ಜ್ಞಾನಪೂರ್ಣ ಆದುಲ್ಲೇರು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯ ರಹಸ್ಯ ತೆರಿಪವರು. ಈ ಶಿಕ್ಷಣಿತ್ತ ನಿಕ್ಲಿಗೆ ಬೇಹದ್ದದ ಬಾಬರ್ದು ತಿಕ್ಕೊಂಡು ಆರೇ ಸೃಷ್ಟಿದ ರಚಯಿತ ಆದುಲ್ಲೇರು. ಪತಿತ ಸೃಷ್ಟಿನ ಪಾವನ ಮಲ್ಪನಾರಾದುಲ್ಲೇರು. ಹೇ ಪತಿತ ಪಾವನ ಬಲೆ ಬಂದಲೆಪ್ಪೇರು. ಐದವರ ಸುರುಸುರುಕಾರನ ಪರಿಚಯನ ಕೊರಡಾಪು. ಪರಂಪಿತ ಪರಮಾತ್ಮನ ಜೊತೆ ತಮ್ಮ ಸಂಬಂಧದಾದ ಆರು ಸತ್ಯವಾದುಲ್ಲೇರು. ನರದು ನಾರಾಯಣಪ್ಪನ ಸತ್ಯ ಜ್ಞಾನವನ್ನು ತೆರಿಪವರು. ಜೋಕ್ಲೆ ತೆರಿದನು ಬಾಬಾ ಸತ್ಯವಾದುಲ್ಲೇರು. ಬಾಬನೇ ಸತ್ಯ ಖಂಡವಾದ ಮಲ್ಪೇರು. ನಿಖಲು ನರದು ನಾರಾಯಣರೇ ಇಡಿಗೆ ಬರ್ಪರು. ಬ್ಯಾರಿಸ್ಟರ್ ಕೈತಲು ಪೋನಗ ಎಂಕ್ಲು ಬ್ಯಾರಿಸ್ಟರ್ ಬೈದ ಬಂದು ತೆರಿಯುವರು.
ಈತನಿಗಳಿಗೆ ನಿಶ್ಚಯ ಉಂಡು ಎಂಕ್ಲಿಗೆ ಭಗವಂತನೇ ಓದವಿರು ಕೆಲವರು ನಿಶ್ಚಯ ಮಲ್ತೊಂದಿರು ಕೂಡ ಸಂಶಯ ಬುದ್ಧಿ ತಕ್ಕಲಾದ ಕೊಡ್ಪೇರು ಅಪಗಾಕಲಿಗೆ ಮಾತ ಮನುಷ್ಯರ ಪನ್ಪೇರು ಎಂಕ್ಲು ಭಗವಂತನೇ ಎಂಕ್ಲಿಗೆ ಓದವಿರು ಬಂದು ಪಣಂದು ಬಿಡ್ತೇರು ಕೂಡ ಭಗವಂತನ ಬುರ್ದು ದಯಗೆ ಬೈದರು ಸಂಶಯ ಬರ್ಪು ನಿರ್ದವರನ್ನೇ ಬಲ್ತು ಪೋಪೇರು ಓ ವಾಂಡಲೊಂಜಿ ವಿಕರ್ಮ ಮಲ್ಪೇರು ಭಗವನ್ ವಾಚ ಕಾಮ ಮಾಶತ್ರು ಆದುಂಡು ಇಂದೇತ ಮಿತ್ತಿ ಜಯಪಡೆಪು ನಿರ್ದವರನ್ನೇ ನಿಕುಲು ಜಗಜ್ಜೀತಾಪರು ಏರು ಪಾವನ ಆದುಪ್ಪೇರು ಅಕುಲೆ ಪಾವನ ಪ್ರಪಂಚದ ಪೋಪೇರು ಮುಲ್ಪ ರಾಜಯೋಗದ ಪಾತ್ರರಾದುಂಡು ನಿಕುಲು ಪೋದು ಅಲ್ಪ ರಾಜ್ಯ ಭಾರ ಮಲ್ಪರು ಒರಿ ಲೆಕ್ಕನೆ ಏರು ಮಾತ ಆತ್ಮರುಳ್ಳಿರೋ ಅಕುಲು ತಮ್ಮ ಲೆಕ್ಕಾಚಾರನು ಮುಗಿತೊಂದು ಪಿರ ತಿರುಗಿದು ಇಲ್ಲಗೆ ಪಿದರ್ದು ಪೋಪೇರು ಇನ್ನು ಅಂತಿಮ ಸಮಯ ಆದುಂಡು ಬುದ್ಧಿ ಬನ್ಪುಂಡು ಸತ್ಯಯುಗ ಖಂಡಿತ ಸ್ಥಾಪನೆ ಹೊಡಾಪುಂಡು ಸತ್ಯಯುಗಕ್ಕೂ ಪಾವನ ಪ್ರಪಂಚ ಪಂದ ಪನಡಾಪುಂಡು ಒರಿನ ಮಾತೆಲ್ಲ ಮುಕ್ತಿಧಾಮದ ಪಿದರ್ದು ಪೋಪೇರು ಅಕುಲು ತಮ್ಮ ಪಾತ್ರನು ಪುನರಾವರ್ತನೆ ಮಲ್ಪಡಾಪುಂಡು ಪಾವನಾದು ಪಾವನ ಪ್ರಪಂಚದ ಮಾಲೀಕರೇ ನಿಖಿಲ ಸಹ ತಮ್ಮ ಪುರುಷಾರ್ಥ ಮಾಡ್ಕೊಂಡಿದ್ದಾರೆ ಅಲ್ಪ ಮಾತೆಲ್ಲ ಅಕ್ಲಿನ ಮಾಲೀಕರು ಬಂದು ತೆರಿವಿರತ್ತೆ ಪ್ರಜೆಕುಲ್ಲ ಮಾಲೀಕರಾದುಪ್ಪೇರು ಇತ್ಯದ ಪ್ರಜೆಕುಲ್ಲ ಸಹ ತಮ್ಮ ಭಾರತ ಬಂದು ಪನ್ಪಿರುತ್ತೆ ಮಲ್ಲ ಮಲ್ಲ ಮನುಷ್ಯರು ಸನ್ಯಾಸಿ ಇಂಚಿನ ಕುಲ್ಲ ಸಹ ತಮ್ಮ ಭಾರತ ಬಂದು ಪನ್ಪೇರು ಈ ಸಮಯ ಭಾರತಡು ಮಾತರ ನರಕವಾಸಿಯಾದುಳ್ಳೇರು ಎಂಕ್ಲಿತ್ತ ಸ್ವರ್ಗವಾಸಿಯರೇ ಈ ರಾಜಯೋಗವನ್ನು ಕಲ್ತೊಂದುಲ್ಲ ಬಂದು ನಿಕುಲು ತೆರೆಯುವರು ಮಾತೆಲ್ಲ ಸ್ವರ್ಗವಾಸಿಯಾದ ಪೂಜೆರು ಈ ಜ್ಞಾನ ಇತ್ತ ಬೈದಂಡು ಅಕಲು ಮಾತೆಲ್ಲ ಶಾಸ್ತ್ರ ಇಂಚಿನ ಮಾತೆನ್ ತೆರೆಯುರೋ ಅಕಲು ಶಾಸ್ತ್ರದ ಅಥಾರಿಟಿಯಾದುಳ್ಳೇರು ಬಾಬಾ ತಿರುಪೇರಿ ಭಕ್ತಿ ಮಾರ್ಗದ ವೇದಶಾಸ್ತ್ರ ಇಂಚಿನ ಮಾತೆಲ್ಲ ಓದು ನಿರ್ದವರ ಏನೇನು ತಿರ್ತಿ ಜತ್ತೊಂದೇ ಹೋಪಾರು ಇನ್ನು ಮಾತಲ್ಲ ಭಕ್ತಿ ಮಾರ್ಗವಾದಂದು ಬಾಬಾ ತಿರುಪೇರು ಏಪ ಭಕ್ತಿ ಮಾರ್ಗ ಪೂರ್ಣಾಪುನೋ ಅಪ್ಪಗನೆಯನ್ನು ಬರ್ತೆ ಯಾನೆ ಬತ್ತದು ಮಾತ ಭಕ್ತರಿಗೆ ಭಕ್ತಿದ ಫಲನ್ ಕೊರಡಾಪುಂಡು ಭಕ್ತರು ಮಸ್ತ್ ಜನಲ್ಲಿರು ಹೇ ಗಾಡ್ ಫಾದರ್ ಬಂದು ಮಾತರಲ್ಲೆಪ್ಪಿರುತ್ತೆ ಭಕ್ತರನ್ನ ಬಾಯಿದು ಗಾಡ್ ಫಾದರ್ ಹೇ ಭಗವಂತ ಬಂದು ಅವಶ್ಯವದವರೆಗೂ ಬರ್ಕೊಂಡು ಮನುಷ್ಯರಿಗಿಂದು ಅರ್ಧ ಕಲ್ಪಡ್ದು ಅಭ್ಯಾಸ ಅದು ಬರ್ತಾನೆ ಆನ ನಿಖಿಲಿ ತೆರಿದಿಂದ ಆರಂತೂ ಎಂಕ್ಲ ಅಪ್ಪ ಅದುಳ್ಳೇರು ಐದವರಾರೇನು ಹೇ ಬಾಬಾ ಪಂಪುಲು ಕೆಚ್ಚಿ ಬಾಬರ್ದೆ ಆಸ್ತಿನ ಪಡೆಯುಡಾಪುಂಡು ಸುರುಕು ಈ ನಿಶ್ಚಯ ಉಂಡು ಎಂಕ್ಲು ಬಾಬರ್ದು ಆಸ್ತಿನ ಪಡೆಪ ಬಾಬಾ ಜೋಕ್ಲಿಗೆ ಆಸ್ತಿಯಿಂದ ತೊಂದರೆ ಅಧಿಕಾರಿಯಾದ ಮಲ್ಪೇರು ಮೇರು ಸತ್ಯ ಬಾಬತ್ ಬಾಬಾ ಗೊತ್ತುಂಡು ಮೇರು ಎನ್ನ ಜೋಕ್ಲಾದುಳ್ಳೇರು ಮೇರೆಗು ಯಾನ ಜ್ಞಾನ ಅಮೃತನ್ ಪರ್ಪದು ಜ್ಞಾನ ಚಿತ್ತತ ಮಿತ್ತುಕುಳ್ಳದು ಘೋರ ನಿದ್ರೆದು ಲಕ್ಕದು ಸ್ವರ್ಗಡು ಲೆತ್ತೊಂದು ಪೋಪೆ ಆತ್ಮಲಾಲ್ಪ ಶಾಂತಿಧಾಮ ಬೊಕ್ಕ ಸುಖಧಾಮಡುಪ್ಪೇರು ಸುಖಧಾಮಗು ನಿರ್ವಿಕಾರಿ ಪ್ರಪಂಚ ಬಂದ ಪನೋಡಾಪುಂಡು ಸಂಪೂರ್ಣ ನಿರ್ವಿಕಾರಿ ದೇವತೆಲತ್ತೆ ಕೂಡ ಶಾಂತಿಧಾಮ ಮಧುರ ಇಲ್ಲ ಅದೊಂದು ಈತ ನಿಕ್ಲಿಗೆ ಅರ್ಥ ಅದೊಂದು ಅವು ಎಂಕ್ಲ ಇಲ್ಲ ಅದೊಂದು ಎಂಕ್ಲು ಪಾತ್ರಧಾರಿಲು ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪರೆ ಆ ಶಾಂತಿಧಾಮದ ವರ್ಪ ಎಂಕ್ಲ ಆತ್ಮಲಿ ಮುಲ್ಪದ ನಿವಾಸುಲತ್ತು ಆ ಸ್ಥೂಲ ಪಾತ್ರಧಾರಿಲು ಮುಲ್ಪದ ನಿವಾಸಿ ಅದಕ್ಕೂರು ಕೇವಲ ಇಲ್ಲಿರ್ದು ಬತ್ತದು ಶಾಸ್ತ್ರನು ವಸ್ತ್ರನು ಬದಲಾವಣೆ ಮಲ್ತದ ಪಾತ್ರನ ಅಭಿನಯ ಮಲ್ಪೇರು ನಿಕ್ಲಂತೂ ತೆರೆಯೊಂದರು ಎಂಕ್ಲ ಇಲ್ಲು ಶಾಂತಿಧಾಮ ಅದೊಂದು ಎಂಕ್ಲು ಕೂಡ ಅಡೆಗೆ ಪಿರ ತಿರುಗದು ಪೋಪ ಏಪ ಮಾತ ಪಾತ್ರಧಾರಿಗಳು ಸ್ಟೇಜ್ದ ಮಿತ್ತು ಬತ್ತದು ಬಿಡ್ಪಿರೋ ಅಪಗ ಬಾಬಾ ಕೂಡ ಮಾತರಲ್ಲಿ ತಂದು ಪೋಪಿರು ಆಯ್ನದವರಾರಿಗೆ ಮುಕ್ತಿದಾತ ಮಾರ್ಗದರ್ಶಕ ಬಂದು ಪನಡಾಪುಂಡು ದುಃಖ ಹರ್ತ ಸುಖ ಕರ್ತ ಆದುಳ್ಳೇರು ಆಯ್ನದವರ ಇದು ಮಾತ ಮನುಷ್ಯಾತ್ಮರು ಒಲ್ಪ ಪೋಪೇರು ವಿಚಾರ ಮಾಡ್ಲೆ ಪತಿತ ಪಾವನನ ಲೆಪ್ಪೇರು ದಯಗಾದು ತಮ್ಮ ಸಾಹುಗಾದು ದುಃಖದ ಪ್ರಪಂಚಡುಪ್ಪರ ಇಷ್ಟೆಜ್ಜಿ ಆಯ್ನದವರ ಇಲ್ಲಗು ನಡಪುಲಿ ಬಂದು ಬಾಬಾ ಪನ್ಪೇರು ಮಕ್ಕಳು ಮಾತೆಲ್ಲ ಮುಕ್ತಿನೇ ಇಷ್ಟ ಮಲ್ಪನಾಕ್ಲಾದುಳ್ಳೇರು ಭಾರತದ ದುಂಬುದ ರಾಜಯೋಗ ಏತು ಪ್ರಸಿದ್ಧವಾದನು ಇದನ್ನೇ ಕಲ್ಪಯರೆ ವಿದೇಶಗಳ ಪೋಪೇರು ವಾಸ್ತವಡು ಹಠಯೋಗಿಲು ರಾಜಯೋಗನು ತೆರೆಯೊಂದಿನೇ ಇಜ್ಜೆ ಅಕಲ ಯೋಗನೇ ತಪ್ಪಾದುಂಡು ಐನದವರ ನಿಕ್ಲಿಪೋದು ಸತ್ಯ ರಾಜಯೋಗವನ್ನು ಕಲ್ಪೋಡ ಮನುಷ್ಯರು ಸನ್ಯಾಸಿನ ಕಾವಿ ಡ್ರೆಸ್ಸಿನ ತೂದು ಅಕಲಿಗೆ ತೊಂಜಿ ಮಾನ್ಯತೆಯನ್ನು ಕೊಡ್ಪೇರು ಬೌದ್ಧ ಧರ್ಮದ ಅಕಲಿರ್ಲ ಸನ್ಯಾಸಿಗಳು ಕಾವಿ ಪಾಡೋನೆಂತೂದು ಅಕಲಿಗೆ ಗೌರವ ಕೊಡ್ಪೇರು ಸನ್ಯಾಸಿಲಂತೂ 5 ಬಕ್ಕ ಆಪೇರು ಬೌದ್ಧ ಧರ್ಮೋಡು ಸುರುಟ್ಟು ಏರ್ಲ ಸನ್ಯಾಸಿಲು ಪೂಜೆರು ಏಪ ಪಾಪ ಜಾಸ್ತಿ ಆಪುಂಡು ಅಪಗ ಬೌದ್ಧ ಧರ್ಮೋಡು ಸನ್ಯಾಸ ಧರ್ಮ ಸ್ಥಾಪನೆ ಆಪುಂಡು
ಸುರುಟಂತೂ ಆ ಆತ್ಮ ಮಿತ್ರದು ಬರ್ಪೇರು ಅಕ್ಲ ಸಂಖ್ಯೆ ಜಾಸ್ತಿ ಆಪುಂಡು. ಸುರುದು ಸನ್ಯಾಸನ ಕಲ್ಪದು ಎಂಚಿನ ಮಲ್ಪಡು ಆಯ್ನಿರ್ದವರ 5 ಬೊಕ್ಕ ಸನ್ಯಾಸ ಆಪುಂಡು. ಇಂದೆಲ್ಲ ಸಹ ಮುಲ್ಪೊಡ್ದು ಅಕ್ಲು ಕಾಪಿ ಮಲ್ತೊಂಡರು. ಕ್ರಿಶ್ಚಿಯನ್ನೆರ್ಲ ಮಸ್ತ್ ಜನ ಸನ್ಯಾಸಿಲೆಗೆ ಮಾನ್ಯತೆ ಕೊರ್ಪರು. ಕಾವಿ ವಸ್ತ್ರ ಹಠಯೋಗಿ ನಾದುಂಡು ನಿಕುಲಂತೂ ಗ್ರಾಸ್ತನು ಬುಡುಂದಿಚ್ಚಿ ಅತನ ಊಬಿ ಶ್ವೇತ ವಸ್ತ್ರನು ಪಾಡೋಡು ಪನ್ಪನ ಬಂಧನ ಇಚ್ಚಿ ಅಂಡ ಶ್ವೇತ ವಸ್ತ್ರ ಎಡ್ಡೆ ಅದುಂಡು ನಿಕಲು ಭಟ್ಟಿಡಿಲ್ಲರು ಆಯ್ನಿರ್ದವರ ಈ ವಸ್ತ್ರ ಬದಲಾವಣೆ ಆದನು. ಇತ್ತೆತ್ತೆ ಶ್ವೇತ ವಸ್ತ್ರನು ಮಸ್ತ್ ಇಷ್ಟ ಮಲ್ಪೇರು. ಮನುಷ್ಯರು ಸೈತ ಪೋನಗಲ ಶ್ವೇತ ಹೊದಿಕೆನು ಅದನ್ನ ಕುಂಟುನು ಪಾಡುವೆರು. ನಿಕುಲ ಸಾಹಿತ್ಯ ಮರುಜೀವಿಯಾದುಲ್ಲ ರಾಯ್ನಿರ್ದವರ ಶ್ವೇತ ವಸ್ತ್ರ ಎಡ್ಡಾದುಂಡು. ಸುರುಕು ಏರೆ ಬತ್ತಂಡೆಲ್ಲ ಸಹ ಬಾಬನ ಪರಿಚಯ ಕೊರಡಾಕು ರಡ್ಡು ಜನ ಅಪ್ಪನಕುಳ್ಳೇರು. ಈ ಪಾತ್ರನು ತೆರಿವಿನಟ್ಟು ಸಮಯ ಎದ್ದೆತುಂಡು. ಪ್ರದರ್ಶನಡು ನಿಕಲು ಇತೊಂಜಿ ತೆರಿಪೇರ ಸಾಧ್ಯ ಇಜ್ಜಿ ಸತ್ಯಗೊಟ್ಟು ಒರಿಯೇ ಬಾಬೊಲ್ಲೇರು. ಈ ಸಮಯ ನಿಕಲೆ 3 ಜನ ಅಪ್ಪನಕುಳ್ಳೇರು. ದೆಪಂಡ ಪ್ರಜಾಪಿತ ಬ್ರಹ್ಮನ ಶರೀರು ಭಗವಂತೆ ಬರ್ಪೇರು. ಆಯ್ನಿರ್ದವರ್ಲ ಆರ್ಲ ಸಹ ಮಾತನರ ಅಲೌಕಿಕ ಅಪ್ಪಾದುಳ್ಳೇರು. ಲೌಕಿಕ ಅಪ್ಪಲ ಉಳ್ಳೇರು ಎಡ್ಡ ವಿಷಯ. ಇತ 3 ಜನ ಅಪ್ಪಡ ಮಸ್ತ್ ಶ್ರೇಷ್ಠ ಆಸ್ತಿ ಏರ್ನಾದುಂಡು. ನಿರಾಕಾರ ಬಾಬಾ ಆಸ್ತಿನಿ ಎಂಚ ಕೊರ್ಪೇರು. ಇಂದೇಕಾರ ಬ್ರಹ್ಮನ ಮೂಲಕ ಪನ್ಪೇರು. ಆಯ್ನಿರ್ದವರ ಈ ಚಿತ್ರೋಡೋನಿಕಲು ಮಸ್ತ್ ಎಡ್ಡ ತೆರಿಪೇರ ಸಾಧ್ಯ. ಶಿವಬಾಬಾ ನಿರಾಕಾರ ಆದುಳ್ಳೇರು ಬೊಕ್ಕ ಬೇರು ಪ್ರಜಾಪಿತ ಆದುಳ್ಳೇರು. ಬ್ರಹ್ಮ ಆದಿದೇವ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಆದುಳ್ಳೇರು. ಬಾಬಾ ತೆರಿಪೇರು ಯಾನು ಶಿವಗ ನಿಕಲು ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಬಂದು ಪನ್ಪುಚೇರು. ಯಾನು ಮಹಾತೆರ್ನಲ್ಲ ಅಪ್ಪ ಆದುಲ್ಲೆ ಲೇರು ಪ್ರಜಾಪಿತ ಬ್ರಹ್ಮ ಆದುಳ್ಳೇರು. ನಿಕಲು ಮಹಾತೆರ್ಲ ಸಹೋದರ ಆದುಳ್ಳರು ಭಲೆ ಸ್ತ್ರೀ ಪುರುಷರುಳ್ಳೇರಂಡ ಬುದ್ಧಿರ್ದು ತೆರಿದು ನಿಂಕಲು ಸಹೋದರ ಆದುಲ್ಲ. ಬಾಬರದ ಆಸ್ತಿನ ಪಡೆಪ ಸಹೋದರಿಯರ ನಡುಟು ವಿಕಾರಿ ದೃಷ್ಟಿ ಪೆರ ಸಾಧ್ಯ ಇಜ್ಜಿ. ಒಂಜು ವೇಳೆ ರಡ್ಡು ಜಂತ ನಡುಟು ವಿಕಾರಿ ದೃಷ್ಟಿ ಸೆಲೆಯುಂಡು ಬಂದಿತ್ತಂಡ ಅಂಚಿನಕಲು ಬೂರ್ದು ಹೋಪೇರು. ಬಾಬನೆ ಮರೆತು ಹೋಪೇರು. ಬಾಬಾ ತೆರಿಪೇರು ನಿಕಲು ಎನ್ನ ಜೋಕುಲಾದುಲ ಕೂಡ ಮೋನೆ ಕಪ್ಪು ದೇಗ ಮಲ್ತೊನರು. ಬೇಹದ್ದದ ಬಾಬಾ ಜೋಕ್ಲಿಗೆ ತೆರಿಪದು ಕೊರ್ಪೇರು. ನಿಕ್ಲಿಗೆ ನಸೆ ಇರುತ್ತಂಡು. ನಿಕ್ಲಿಗೆ ಗೊತ್ತುಂಡು ಗೃಹಸ್ಥ ವ್ಯವಹಾರಡೆ ಉಪ್ಪೊಡಾಪುಂಡು ಲೌಕಿಕ ಸಂಬಂಧದ ಕಡೆಲ ಗಮನ ಕೊಡುಡು. ಜೊತೆನೆ ಭಾವನೆ ಮಲ್ಪಡಾಪುಂಡು ಲೌಕಿಕ ಬಾಬನಂತು ನಿಕಲು ಭಾವ ಪಂದು ಪನ್ಪರುತ್ತೆ. ಅರೆ ನಿಕಲು ಸಹೋದರ ಪಂದು ಪನ್ಪುಲೆಕ್ಕೆಜ್ಜಿ ಸಾಮಾನ್ಯವಾದ ಬಾಬನು ಬಾಬಾ ಪಂದೆ ಪನ್ಪೇರು. ಬುದ್ಧಿಡುಂಡು ಮೇರೆಂಕ್ಲ ಲೌಕಿಕ ಅಪ್ಪಾದುಳ್ಳೇರು ಪಂದು ಜ್ಞಾನ ಅಂತುಂಡತ್ತೆ. ಈ ಜ್ಞಾನ ಮಸ್ತ್ ವಿಚಿತ್ರವಾದೊಂದು ಇತ್ತೆತ್ತೆ ಮಸ್ತ್ ಜನ ಪುದರ್ನದಿ ಒಂದು ಲೆಪ್ಪೇರು. ಆಂಡ ಏರಾಂಡಲ ಪೊಸಬೇರು ಪಿದೈದ ವ್ಯಕ್ತಿನ ಎದುರುಡು ನಿಕಲು ಸಹೋದರ ಪಂದು ಲೆಪ್ಪನಾಗ ಮೊಕಲ ತರೆ ಹಾಳಾತನು ಪಂದು ಅಕುಲು ತೆರಿವು ನೀರು ನೇಟು ಮಸ್ತ್ ಯುಕ್ತಿ ಬೋಡು. ನಿಕಲು ನಾವು ಗುಪ್ತ ಜ್ಞಾನ ಗುಪ್ತ ಸಂಬಂಧವಾದಂಡು ನೇಟು ಮಸ್ತ್ ಯುಕ್ತಿರ್ದು ನಡತ್ತ ನೋಡಾಪುಂಡು. ಆಂಡ ಊರಿ ನನರೇಗ ಗೌರವ ಕೊರ್ಪು ನಾವು ಎಡ್ಡಾದುಂಡು. ಲೌಕಿಕದೊಟ್ಟಿಗೆಲ ಸಂಬಂಧ ನಿಭಾವನೆ ಮಲ್ಪಡಾಪುನ ಆಂಡ ಬುದ್ಧಿ ಮಿತ್ತು ಹೋಗುಂಡು. ಎಂಕುಲು ಬಾಪಡ್ದ ಆಸ್ತಿನ ತೆತ್ತೊಂದುಲ್ಲ ಇಂದು ಸ್ಮೃತಿ ತುಪ್ಪಡು ಆಂಡ ಚಿಕ್ಕಪ್ಪ ಅಪ್ಪ ಬಂದು ಪನೋಡಾಪುನು ಏರು ಬೀಕೆ ಆದಿಜ್ಜೆವು ಅಕುಲು ಸಹೋದರರು ಬಂದು ತೆರಿವಿಚೇರು. ಏರು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲೇರೋ ಅಕುಲು ಈ ಪಾತೆರನು ತೆರಿವು ನೀರು ಪಿದೈದಕುಲು ಸುರುಕಿ ಈ ಪಾತೆರನು ಕೇನ್ನಾಗ ತಬ್ಬಿಬ್ಬಾಪೆರು ಇಂದೆಟ್ಟು ತೆರಿವುಂಡ್ರೆ ಮಸ್ತ್ ಎಡ್ಡೆ ವಿದ್ಯೆ ಬೋಡು. ಬಾಬಾ ನಿಕಲು ಜೋಕ್ಲಿಗೆ ವಿಶಾಲ ಬುದ್ಧಿಯಾದ ಮಲ್ಪಿರು. ಸುರುಕು ನಿಕಲು ಹದ್ದದ ಬುದ್ಧಿರಿತ್ತರು ಇತ್ತೆ ಬುದ್ಧಿ ಬೇಹದ್ದದ ಕಡೆ ಪಿದರ್ದು ಹೋಗುನು. ಆರು ಎಂಕಲ್ನ ಬೇಹದ್ದದ ಅಪ್ಪ ಆದುಳ್ಳೇರು. ಮಕ್ಕಳು ಮಾತೆರ್ಲ ಎಂಕಲ್ನ ಸಹೋದರ ಆದುಳ್ಳೇರು. ಬಾಕಿ ಸಂಬಂಧಡಂತು ಸೊಸೆ ಪಂಡ ಮರ್ಮಲು ಮಾಮಿ ಪಂದೆ ಪನ್ಪೇರು. ಸಹೋದರಿ ಪಂದೆ ಪನ್ಪುಜೇರು. ಬರ್ಪುನಂತೂ ರಡ್ಡು ಜನ ಬರ್ಪೇರು. ಅಂಡ ಇಲ್ಲಲಿತ್ತಂಡಲ ಸಹ ಮಸ್ತ್ ಯುಕ್ತಿರ್ದು ನಡತೊಂಡಾಪುಂಡು. ಲೋಕ ಸಂಗ್ರಹನು ತೂವಡಾಪುಂಡು. ಇಚ್ಚಿ ಪಂದಿತ್ತ ನಮಕಲು ಪತಿನ ಸಹೋದರ ಮಾಮಿನ ಸಹೋದರಿ ಪಂದು ಪನ್ಪೇರು. ಮಕ್ಕಳು ಎಂಚಿನ ಕಲ್ಪವಿರು ಬಂದಾಗಲು ಕೇಂದ್ರೀರು. ಈ ಜ್ಞಾನದ ಪಾತ್ರಗಳು ನಿಕಲಿಗೆ ಗೊತ್ತು ಬೇತೇರೆಗಳು ಗೊತ್ತಿಚ್ಚಿ ನಿಕಲ ಗತಿ ಮತ್ತ ನಿಕಲಿಗೆ ತೆರಿದನ ಬಂದು ಪನ್ಪಿರತ್ತೆ. ನಿಕಲಿತ್ತೆ ಅಕಲ್ನ ಜೋಕ್ಲಾದುಳ್ಳರು ಐದವರ ನಿಕಲ ಗತಿ ಮತ್ತಲ್ಲ ಸಹ ನಿಕಲಿಗೆ ಗೊತ್ತುಂಟು. ಮಸ್ತ್ ಸಂಭಾಲನೆ ಇರದು ನಡತು ನಡಾಪುಂಡು. ಓಲ್ಪಲ ಏರ್ಲ ತಬ್ಬಿಬ್ಬ ಆಪುನಂಚಾಯರಬಲ್ಲಿ ಐನೆಡ್ದವರ ಪ್ರದರ್ಶನ ಸಹ ನಿಕಲು ಜೋಕ್ಲು ಸುರುಸುರುಕು ಇನ್ನೇನು ತೆರಿಪೋಡಾಪುಂಡು. ಎಂಕ್ಲೆಗೆ ಓದವನಾರು ಭಗವಂತ ಆದುಳ್ಳೇರು. ಇತ್ತೆ ಬಂದೆ ಆರಿಯೇರು ನಿರಾಕಾರ ಶಿವನೇ ಅತ್ತು ಕೃಷ್ಣನೇ
ಶಿವ ಜಯಂತಿ ಇರ್ದು ಬೊಕ್ಕ ಕೃಷ್ಣ ಜಯಂತಿ ಬರ್ಕೊಂಡು ದೇಪಂಡ ಬಾಬಾ ರಾಜಯೋಗವನ್ನು ಕಲ್ಪವೇರು ಜೋಕುಲ ಬುದ್ಧಿಡು ಬೈದಿನತ್ತೆ ಓಡೆ ಮುಟ್ಟ ಶಿವ ಪರಮಾತ್ಮ ಬರಪುಚಿರೋ ಅಡೆಮುಟ್ಟಾಗ ಶಿವ ಜಯಂತಿನ ಆಚರಣೆ ಮಲ್ಪದ ಸಾಧ್ಯ ಇಚ್ಚಿ ಓಡೆ ಮುಟ್ಟ ಶಿವ ಬತ್ತದ ಕೃಷ್ಣಪುರಿನ ಸ್ಥಾಪನೆ ಮಲ್ಪುಚಿರೋ ಅಡೆಮುಟ್ಟ ಕೃಷ್ಣ ಜಯಂತಿನ ಎಂಚ ಆಚರಣೆ ಮಲ್ಪರು ಕೃಷ್ಣನ ಜನ್ಮನಂತೂ ಆಚರಣೆ ಮಲ್ಪರ ಅಂಡ ತೆರೆಯೊಂದೇರೆ ಕೃಷ್ಣ ರಾಜಕುಮಾರ ಆದುರ್ಲೆ ಐದವರ ಅವಶ್ಯವಾದ ಸತ್ಯೋಗಟ್ಟೆ ರಾಜಕುಮಾರ ಒಪ್ಪೇರು ದೇವಿ ದೇವತೆಲ್ನ ರಾಜಧಾನಿ ಇಪ್ಪುಂಡು ಕೇವಲ ಒರಿ ಕೃಷ್ಣಗಂತೂ ರಾಜ್ಯ ದಿಕ್ಕುಚ್ಚಿ ಅವಶ್ಯವಾದ ಕೃಷ್ಣಪುರಿಲ ಉಪ್ಪಡತ್ತೆ ಕೃಷ್ಣಪುರಿ ಬಂದ ಪನ್ಪೇರು ಬೊಕ್ಕ ಇಂದು ಕಂಸಪುರಿ ಆದಂಡು ಕಂಸಪುರಿ ಸಮಾಪ್ತಿಯಾದ 5 ಬೊಕ್ಕ ಕೃಷ್ಣಪುರಿ ಸ್ಥಾಪನೆ ಆಪಣತ್ತೆ ಆಪಣವು ಭಾರತೊಡೆ ಹೊಸ ಪ್ರಪಂಚಡು ಈ ಕಂಸ ಇಂಚಿನ ಕ್ಲುಪ್ಪೆರ ಸಾಧ್ಯ ಇಚ್ಚಿ ಕಲಿಯುಗಕ್ಕೂ ಕಂಸಪುರಿ ಪಂದ ಪನೋಡಾಪುಂಡು ಮುಲ್ಪ ತೂಲೆ ಏತೊಂಜಿ ಮನುಷ್ಯರು ಲೇರು ಸತ್ಯಗೊಟ್ಟು ಕೆಲವರೇ ಉಪ್ಪಿರು ದೇವತೆಲು ಒವ್ವೆ ಲಡೆ ಮಲ್ತಿಜೇರು ಕೃಷ್ಣಪುರಿ ಪಂದಾಂಡಲ ಪನ್ಲೆ ಅತ್ತಂಡ ವಿಷ್ಣುಪುರಿ ಪಂದಾಂಡಲ ಪನ್ಲೆ ದೈವಿ ಸಂಪ್ರದಾಯ ಪಂದಾಂಡಲ ಪನ್ಲೆ ಮಾತೆರ್ಲ ಒಂಜೆ ಅದುಂಡು ಮುಲ್ಪ ಅಸುರಿ ಸಂಪ್ರದಾಯ ಉಂಡು ಬಾಕಿ ದೇವತೆಲು ಅಸುರನ ನಟ್ಟು ಕೌರವೆರು ಪಾಂಡವರ ನಟ್ಟು ಒವ್ವೆ ಲಡೆಯ ದಿಚ್ಚಿ ನಿಗಳು ರಾವಣನ ಮಿತ್ತೆ ಜಯ ಪಡೆಯುವರು ಬಾಬ ತೆರಿಪೇರಿ ಈ ವಿಕಾರದ ಮಿತ್ತೆ ಜಯ ಪಡೆದ ಅಪಗನಿಕಲು ಜಗಜ್ಜೀತಾದ ಬಿಡುಪರು ಇಂದೆಟ್ಟು ಹೂವು ಲಡೈ ಪಾತೆರಜ್ಜಿ ಅತನ ಲಡೈ ಮಲ್ಕೊಡಂದಿಚ್ಚು ಲಡೈದ ಪುದರ್ನು ದೆತೊನ್ನಗ ಅವು ಹಿಂಸೆಯಾದ ಬಿಡುಪನು ರಾವಣನ ಮಿತ್ತಿ ಜಯ ಪಡೆಯೊಡಾಪನು ಅಂಡ ಅಹಿಂಸೆ ಇರದು ಕೇವಲ ಬಾಬನು ನೆನಪು ಮಲ್ಪನಿರ್ದವರ ಎಂಕ್ಲ ವಿಕರ್ಮುಲ್ ವಿನಾಶ ಆಪನು ಲಡೈ ಇಂಚಿನೆತ್ತ ಹೂವಿ ಪಾತೆರಜ್ಜಿ ಬಾಬಾ ತೆರಿಪೋಯರು ನಿಕಲು ತಮೋ ಪ್ರಧಾನ ಆದ ಬಿಡ್ತಾರೆ ಇತ್ತೆ ಕೂಡ ಸತೋ ಪ್ರಧಾನ ಅವಡಾಪನು ಭಾರತದ ಪ್ರಾಚೀನ ರಾಜಯೋಗ ಪ್ರಸಿದ್ಧ ಆದನು ಬಾಬಾ ತಿರುಪೇರು ಎನ್ನ ಜೊತೆ ಬುದ್ಧಿಯೋಗನ ಜೋಡಣೆ ಮಲ್ಪುಲೆ ಅಪಗ ನಿಖಲ ಪಾಪಲ್ ಭಸ್ಮಾಪನು ಬಾಬಾ ಪತಿತ ಪಾವನ ಆದುಲ್ಲೇರು ಆರ್ನೊಟ್ಟಿಗೆ ಬುದ್ಧಿಯೋಗನು ದೀವಡಾಪನು ಇಂದೇರ್ದು ನಿಖಲು ಪತಿ ತೇರಿದ ಪಾವನ ಆದು ಬಿಡ್ಪಾರು ನಿಖಲಿತ ಪ್ರತ್ಯಕ್ಷಡು ಅಕಲನ ಜೊತೆ ಬುದ್ಧಿಯೋಗನು ಜೋಡಣೆ ಮಲ್ತೊಂಡ್ಪಾರು ಇಂದೆಟ್ಟು ಹೂವಿ ಲಡೈದ ಪಾತರಿಚ್ಚಿ ಏರಿ ಎಡ್ಡೆ ಓದಿರೋ ಬೊಕ್ಕ ಬಾಬನ ಜೊತೆ ಯೋಗನು ದೀಪಿರೋಕಲೇ ಬಾಬರ ಆಸ್ತಿನ ಪಡೆದರು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಸಹೋದರನ ದೃಷ್ಟಿದ ಅಭ್ಯಾಸ ಮಲ್ತೊಂದು ಲೌಕಿಕ ಬಂಧನದೊಟ್ಟಿಗೆ ಸಂಬಂಧನು ನಿಭಾವನೆ ಮಲ್ಪಡಾಪನು ಮಸ್ತ್ ಯುಕ್ತಿರ್ದು ನಡಪಡಾಪುಂಡು ವಿಕಾರಿ ದೃಷ್ಟಿ ಉಪ್ಪೆರಬಲ್ಲಿ ಅಂತಿಮ ಸಮಯದ ಸಂಪೂರ್ಣ ಪಾವನ ಅವಡಾಪುಂಡು ರಡ್ಡು ಬಾಬರದ ಪೂರ್ಣ ಆಸ್ತಿನ ಪಡೆಯುಂಡ್ರೆ ಎಡ್ಡೆ ಓದುಡು ಬೊಕ್ಕ ಪತಿತ ಪಾವನ ಬಾಬನೊಟ್ಟಿಗೆ ಯೋಗನು ದಿವೊಂದು ಪಾವನ ಅವಡಾಪುಂಡು ವರದನು ತಮ್ಮ ಸಂಪೂರ್ಣತೆದ ಆಧಾರದ ಮಿತ್ತು ಸಮಯನು ಕೈತಲ್ಗೆ ಕನಪುನಂಚಿನ ಮಾಸ್ಟರ್ ರಚಯಿತ ಭವ ಸಮಯ ತಮ್ಮ ರಚನೆ ಆದುಂಡು ನಿಕಲು ಮಾಸ್ಟರ್ ರಚಯಿತ ಆದುಲ್ಲಾರು ರಚಯಿತ ರಚನೆದ ಆಧಾರದ ಮಿತ್ತು ಆಧಾರಿತ ಆದುಪ್ಪುಚಿ ರಚಯಿತೆ ರಚನೆಯನ್ನು ಅಧೀನ ಮಲ್ಪುನಿ ಐನದವರ ಈ ರೀತಿ ಏಪುಗಳ ಯೋಚನೆ ಮಲ್ಪಚ್ಚಿ ಸಮಯನೇ ಸ್ವತಃವಾದ ಸಂಪೂರ್ಣ ಆದ ಮಲ್ತು ಬಿಡ್ಕೊಂಡು ನಿಖಲು ಸಂಪೂರ್ಣ ಆದ ಸಮಯನು ಕೈತಲ್ಗು ಕನವಡಾಕೊಂಡು ಅವೇ ರೀತಿ ಹೂವೆ ವಿಘ್ನ ಬತ್ತನು ಬಂದಿ ತನ್ನ ಸಮಯದ ಅನುಸಾರ ಅವಶ್ಯವಾದ ಪೋಕೊಂಡು ಅಂಡ ಸಮಯಗೂ ಸುರುಕು ಐನು ಪರಿವರ್ತನಾ ಶಕ್ತಿದ ಮೂಲಕ ಪರಿವರ್ತನೆ ಮಲ್ತು ಬಿಡ್ಲಿ ನಿರ್ದ ಆ ಪ್ರಾಪ್ತಿ ನಿಖಲಿಗೆ ಹಾಕೊಂಡು ಸಮಯದ ಆಧಾರದ ಮಿತ್ತು ಪರಿವರ್ತನೆ ಮಲ್ಪಂದಿ ಇತ್ತರಂದಿತ್ತಂಡ ಆಯ್ತ ಪ್ರಾಪ್ತಿ ನಿಖಲಿಗೆ ಹಾಕುಚ್ಚಿ ಸ್ಲೋಗನ್ ಕರ್ಮ ಬೊಕ್ಕ ಯೋಗದ ಸಮತೋಲನೆ ದೀಪನಕುಲೆ ಸತ್ಯ ಕರ್ಮಯೋಗಿ ಆದುಲ್ಲೇರು ಅವ್ಯಕ್ತ ಸೂಚನೆಲು ಈ ಅವ್ಯಕ್ತ ಮಾಸುಡು ಬಂಧನ ಮುಕ್ತಾದ ಜೀವನ ಮುಕ್ತ ಸ್ಥಿತಿತ ಅನುಭವ ಮಲ್ಪುಲೆ ಓಡೆ ಮುಟ್ಟ ಕರ್ಮೇಂದ್ರದ ಆಧಾರ ಉಪ್ಪುಂಡು ಅಡೆಮುಟ್ಟ ಕರ್ಮನು ಮಲ್ಪಡಾಪುಂಡು ಅಂಡವು ಕರ್ಮ ಬಂಧನತ್ ಕರ್ಮ ಸಂಬಂಧ ಜೀವನ್ ಮುಕ್ತ ಸ್ಥಿತಿ ಪಂಡ ಯಶಸ್ಸು ಜಾಸ್ತಿ ಬೊಕ್ಕ ಕರ್ಮದ ಪುದೆ ಇಜ್ಜಿ ಏರು ಮುಕ್ತಾದುಪ್ಪಿರೋ ಆಕುಲು ಸದಾ ಸಫಲತಾ ಮೂರ್ತಿ ಆದುಪ್ಪೇರು ಜೀವನ್ಮುಕ್ತ ಆತ್ಮ ಸದಾ ನಶ್ಯದ ಪನ್ಪುಂಡು ವಿಜಯ ನಿಶ್ಚಿತವಾದೊಂದು ಯಶಸ್ಸು ಎಂಕುಲ ಜನ್ಮಸಿದ್ಧ ಅಧಿಕಾರ ಅದೊಂದು ಓಂ ಶಾಂತಿ.